massa mendu paathe ditte e boche papi ninjonji pere pucce vatten kinnir. Hi guys, welcome back to my YouTube channel. Mata enchollare bukanikala chaparda na chaparda tijita amma baradatra ite barvere iddu buka chaparpuni anchadi an mulponto onde antu koda ini purank raje nittinu college ge ಅಂಚಾದ ಬೋರ್ಲ ಅಂತಿಲ್ಲ ಅಡ್ಕೊಳ್ಳಂದು ಉಲ್ಲಗಲ್ದು ಬೋರ್ ಆಡ ರಡ್ಡು ದಿನಟ್ಟೆ ದೂರೆಲ್ಲ ಪೋತಿ ಜಾಂಡಲ್ಲ ರೆಡೇ ಇತ್ತೆ ಅವು ಬೇರೆ ಮನ್ಪಣೆ చెప్పుడే తిప్పుడే మ్యాండింక్ వచ్చైతే మనకాపుని అమ్మ బుక్క సన్నొట్టిಗೆ ఒತ್ತಿಗೆ బతి బుక్క చాపర్క ఇది నేపల్ 4 గంటకి చాపర్ద అప్పుడు ఇತ್ತೆ లేట్ మనకు ಬತ್ತೇನೆ ಚಾಯ ಪರಂದಿಲ್ಲೇನೆ ಈ ಸ್ಪೋರ್ಟ್ ಲೇಟ್ ಆಡ ಬಂದಾಗ చాపర్న ಇನಿ ಬೆಲ್ಲದ ಚಾಯ್ ಸಕ್ಕರೆ ಪಾಟಿ ಇನಿ ಬೆಲ್ಲ ಚಾಯ್ ಪಡ್ಕೊಂಡು ಅಂಚ ಬೆಲ್ಲ ಚಾಯ್ ಪಡ್ನಿ ಜನ ಸಕ್ಕರೆ ತಿನ್ನಿ ಅನ್ನ ಸಕ್ಕರೆ ಚಾಯ್ ಪಡ್ಕೊಂಡು ಬೆಲ್ಲ ತಿಂದ್ರೆ ನಾನು ಬೆಲ್ಲ ಸೆಟ್ಟ ಸಣ್ಣ ಅಂತೂ ಚಾನ್ಸ್ ಎಲ್ಲ ಒಂಜಿ ದಿನ ಉಂಡಿಗೆ ಶಾಲೆ ಬುಕ್ಕ ರಜೆಗೆ ಅಂತೂ ದಸರಾ ಎಲ್ಲ ಬರ್ತದೆ ಏತು ಬೇಕು ದಸರಾ ಬರ್ತದೆ ನನ್ನ ಒಂದು ನನ್ನ ಪಿಲಿ ಅಂಚು ಜಾಲಿ ನನ್ನ ತೆಡ್ಡೆ ಮುಗಿಸ್ತೇ ಬರ್ ಬೊಟ್ಟರಿಗೆ ಇಟ್ಟು ಪೊಮ್ಮಿಡೇನೆ ಸ್ವಲ್ಪ ಪಿಲಿ ಕರಡಿ ಅಪ್ಪ ಯಾನತ್ತು ದುಂಬು ಎಲ್ಲಿ ಅಪ್ಪ ನಂಗೆ ಕರಡಿ ಹಸ ಬಣ್ಣಾಗ ಯಾ ಬಲ್ತಂತೆ ಬಲ್ತದ ಡೋರ್ ಪಾಡ್ದು ಕುಳ್ಳು ಇಲ್ಲ ಹೆಂಗೆ ಕಾತು ಬಡಿಗೆ ಅಂದಿತ್ತು ನಾನು ಬಡಿಗೆ ಚಿತ್ತ ಆಯ್ತು ಬಿರಾವಳಿ ನಮ್ಮ ಪಪ್ಪ ನನ್ನಂತೂ ಪಟ್ಟ ನನ್ನಂತೂ ಕುದ್ರಲ್ರಿ 24 ಗಂಟೆ ಕುದುರೆ ಪೊಮ್ಮನೆ ಮೇಲೆ ಎಂಗಳ ಕಾಲೇಜೆಲ್ಲ ಕಾಯ್ತಲ್ಲ ರಜೆ ಜನಂತ ಅಡಿಗೆ ಬೋಡ್ಪಿನಿ ಕುಸ್ತಿ ಆಂಡ್ ನಾನು ಅಪ್ಪ 15ಕ್ಕೆ ಸ್ಟಾರ್ಟಿಗೆ ಒಂದು ಕುದುರೆ ಜಾಲಿ ಬುಕ್ ಅಂತೂ ಜಾಲಿ ಅಂಚು ಸಣ್ಣ ಕ್ಲೀತಿರ ರಜೆ ತಿಕ್ಕದು ನಮ್ಮ ಕ್ಯಾಪ ರಜೆ ಗೊತ್ತಿಚ್ಚಿ ನನ್ನ ಏತು 15 ಮಧ್ಯ ಮಕ್ಕಳು ಜಾಸ್ತಿ ಜನ 10 ದಿನ ಬಂದಂತೆ ಸರ್ ಜಾಸ್ತಿ ರಜೆ ಸಣ್ಣ ಅಲ್ಲಿ ಎಲ್ಲ 5 ದಿನ ಮಾತ್ರ ಫಾರ್ ಎಕ್ಸಾಮ್ ಪುರ ಅಂಡಾಕಲ್ಲ ನಾನು ಇಲ್ಲಡೆ చిన్న కూడా తిక్కి అలాగే తిక్కోండి అలాగే ఎగ్జామ్ అవును ఎగ్జామ్ అయిపోతే నమ్మకం అది గుర్తించి చాపర పడదా అంటే తెచ్చి ಅಂತ ಪಿದೇ ಬಚ್ಚಿ ಕಾಂಡೆ ಪೂರ ಬೇಲೆ ಮಂತು ದುಳೈ ಬತ್ತದ ಕುಲ್ನಾಲೆ ಇತ್ತೆ ಜಾಲ್ಕಂದಲ್ಲ ಇದೇ ಬೇಯಿಸಿ ಇತ್ತಿ ಬೈ ವಾ ಮರ್ದಂದುಲೆ ಅನ್ನುಂತುಲೆ ಅಮ್ಮನೊಟ್ಟಿಗೆ ತೋದ ಹಾಯ್ ಇಲ್ಲಿ ಕೋರ್ಲೆನ್ನ ಕೈತಲ್ಲ ಬರೋದುಂಡು ಮಸ್ತ ನೆಟ್ಟ ಪಾತೆರ ಅಂದೆ ಬಲ ಆಯ್ ಪುಚ್ಚೆ ಪಾತೆರ ಕಿಂಡೀರು ಏ ದಾನೆ ಬಲ mere pura massa mendu paathe ditte e boche donji 15 minute paathe naik nanjap ini tinda padana kidni anon jondu mujulol alpa baida dumbenji 15 donji pappi avena pura muttena bidre jek nanjapane dene malis man podun tule aipan nanente nani pappi ata pappi dane nik padra ಬಂದು ಹಿಂಗೆ ಕೊಡಪ್ಪನೆ ಕೊಡ್ತದುಂಡು ಹೆಂಗೆ ನೀನು ಪಪ್ಪಿಗೆ ಭಾರಿ ಎಂದು ಖುಷಿ ಆಗೋದು ಪಪ್ಪಿ ದೊಂಜಿ ಪೂಂಜಿ ತಿಂಡ್ರೇನೆ ಬಿಡ್ರಿ ಚಾಕಿನಿಲೆಗೆ ಸುರಬೆ ಭದ್ರ ಪೂರ ಆಚೆ ಪುರಂದ ಪಪ್ಪಿ ನಿಕ್ಕದಾನೇನೆ ಹಾಂ ಪಪ್ಪಿ ಬಲ ಹಾಂ ತಾನೆ ತುಲೆ ಮುಗ್ಗಲ್ ಪಾರ್ದುಂಡು ಬರ್ಸ ಬರ್ಪುಣ ಅಂತ 2 ದಿನ 3 ದಿನ ಅಂಡು ಬರ್ಸ ಇಚ್ಚಂದೆ ರಜ್ಜೆನುಂಡು ನಾನು ತಿಂಡ್ರೆ ಮಾಡಿರ್ಬೋದು ಕೋರಿನ ಕಾರಿಗೆ ಕೊಡುತ್ತೇನೆ ಅದು ನಿಂಗೆ ಅಪ್ಪ ನೆತ್ತಿರ್ಬತ್ತೇನೆ ಮಲ್ಲ ಪೂಂಜಿ ಕೊಡ್ತೀನಿ ಇಂಕ ವೈಕ್ ತಿಂಡ್ರೆ ಮಾಡಿ ಬಂದದ್ದು ಯಾಕಡೆ ಲಂಚ ಬೋಲ್ದು ಪೂಂಜಿ ಬರ್ತದೆ ಇನ್ನು ಮೇಲೆ ಕೊಟ್ಟು ನಾನು ಕೊಡಪ್ಪೇರೆ ತಿಂಡ್ರೆ ಮಾಡಿ ಕೊಡ್ತದೆ ಪದ್ರ ಕಾರು ಬೇನದು ಬಂದಿನ ಪುಚ್ಚ ಫೈಟ್ಗೆ ರೆಡಿ ಆತನು ದಾಯ ಪಂಡಲ್ ಪೂಂಜಿ ಹೊಸ ಪುಚ್ಚ ಬೈದಿದ್ದು ಅದಕ್ಕೋಸ್ಕರ ತುಲೆ ಬಾಬಿ ಅಂತೇಳಿ ಬಾಬಿ ಇದಾಯ ಮಲ್ಲ ಚೆನ್ನ ಅಪ್ಪ ಏ ಪಪ್ಪಿ ಬರ ಪಪ್ಪಿ ಪುಚ್ಚ ಡೈಕೋಸ್ಕರ ಅಂದು ತಿಳಿ ನೆತ್ತ ಪಪ್ಪಿ ತುಲೈತಾನೆ ರಾಣಿ ಒಟ್ಟಿಗಳು ಅಂದಯ್ಯೋ ರಾಣಿ
ರಾಣಿ ಬಣ್ಣಗೊಂದೊಂಜಿ ಪಪ್ಪಿ ಕೊಂಜಿ ಪಂಡ ಇಂಚೊಂಜಿ ಪೆರ ರಾಣಿ ರಾಣಿ ಅಯ್ಯೋ ದೇವರೇ ರಾಣಿ ರಾಣಿ ಎನ್ನ ರಾಣಿ ಎಂಕ ರಾಣಿ ಮಾತ್ರ ಅವಿ ಬೊಚ್ಚಿ ಈ ಪಂಚಿ ರಾಣಿ ಪತ್ತೆ ಅಡುಪುಜಿ ಪಪ್ಪಿ ರಾಣಿ ನಿನ್ನ ಪಾತಿರ ತಪ್ಪಜ್ಜಿ ಬಂಡೆ ಬಂಡೆ ರಾಣಿಗೆ ಬಿಟ್ಪೇಂಡು ಇಂದು ತೀರ ಬಿಡು ಇಂದು ರಾಣಿ ತುಕ ಪಪ್ಪಿ ಪಪ್ಪಿ ಏ ಪಪ್ಪಿ ತುಕ ನೆಟ್ಟ ಪೇನ್ ಬದು ಪೇನ್ ಪೇನ್ ಉಂಡ ಇದು ಪೇನ್ ಉಂಡ ರಾಣಿ ಬಂಗಾರಿ ಪೇನ್ ಉಂಡ ಇದು ತೀರ ಬಿಡು ಅಂದಿ ಕೊಡಿಲಿ ಮಾಡಿ ಬೇಡಿಜಿ ಪಂಚಿ ಬಾರಿ ಖುಷಿ ದಂಜಿ ಪಪ್ಪಿ ಪುಟ್ಟಿ ಬತ್ತೆ ಕತ್ತಲ ಒಂದು ಬತ್ತಿತ್ತು ಆಂಡ ಆಚಾರ ಒಂದು ಬತ್ತಿಂಡು ಅಂಚಂತ ಆಂಡ್ ನೈಟ್ ಪೂರ ಗೊಬ್ಬು ದಾಂಡು ಕೋರ್ಲೇನು ಪೂರ ಪಾಡ್ದಾಂಡು ಬತ್ತ ನನ್ನ ಫ್ರೆಶ್ ಅಪ್ ರಾಯರುಂಡು ಮಾಡು ಅಂಚೆನೆ ಈ ಲಾಗ್ ನೀಡೆಂಡ್ ಬಂತಂದ್ರೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್.